ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/3/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲಿ ನಿಖಲ್ ನಾವು ಆತ್ಮಿಕ ನೆನಪುದ ಯಾತ್ರೆಯಾದುಂಡು. ನಿಖಲು ಶರೀರಗೂ ಒವ್ವೆ ತೊಂದರೆಯನ್ನು ಕೊರ್ರೆ ಬಲ್ಲಿ ನಡತೊಂದು ತಿರುಗೊಂದು ಕುಳ್ಳೊಂದು ಲಕ್ಕೊಂದು ಬುದ್ಧಿ ಹಿಡ್ದು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಪ್ರಶ್ನೆ: ವಾ ಜೋಕುಲಿಗೆ ಸದಾ ಖುಷಿ ಇಪ್ಪುಂಡು, ಸದಾ ಸ್ಥಿರವಾಯಿನ ಖುಷಿ ಇಜ್ಜಂದೊಪ್ಪೆರೆ ಕಾರಣದಾದುಂಡು. ಉತ್ತರ: ಏರು ಪರತ್ತು ಜಗತ್ತು ಪರತ್ತು ಶರೀರದ್ದು ಮಮತೆಯನ್ನು ದೆತುದು ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೆರು ಅಕಲಿಗೆ ಸ್ಥಿರವಾಯಿನ ಖುಷಿ ಇಪ್ಪುಂಡು. ಏರಿಗೆ ನೆನಪುದ ಯಾತ್ರೆಡು ಮಾಯದ ಬಿರುಗಾಳಿ ಬರ್ಪುಂಡು, ಸ್ಥಿತಿ ತಣ್ಣಗಾದುಪ್ಪುಂಡು, ಅಕಲ್ನ ಖುಷಿ ಸ್ಥಿರವಾದುಪ್ಪುಜಿ. ಈ ಕಣ್ಣದು ಓಡೆ ಮುಟ್ಟ ಭವಿಷ್ಯದ ರಾಜ್ಯನು ತೂಪುಜರೋ ಖುಷಿ ಕಾಯಮಾಯದುಪ್ಪರೆ ಸಾಧಿಚ್ಚಿ. ಗೀತೆ: ಎಂಕುಲು ಆರ್ನ ಮಾರ್ಗದ ಲೆಕ್ಕ ನಡಪೊಡು. ಓಂ ಶಾಂತಿ. ಈ ಬಾಬಾ ಜೋಕುಲ್ನ ಪ್ರತಿ ಪನ್ಪೆರು ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಪ್ರಜಾಪಿತ ಬ್ರಹ್ಮನ ವಿನಃ ಬೇತೆ ಏರಿಗ್ಲ ಈ ತೊಂಜಿ ಜೋಕುಲು ಪುಜೇರು. ಕೃಷ್ಣಗೆ ಏಪಲ ಪ್ರಜಾಪಿತ ಬಂದು ಪನ್ಪುಜೇರು. ಪ್ರಜಾಪಿತ ಪನ್ಪುನ ಪುದರ್ ಗಾಯನ ಉಂಡತ್ತೆ. ಏರು ಇತ್ತದು ಪೋತೆರೋ ಅಕುಲು ಇತ್ತೆ ವರ್ತಮಾನೋಡುಲ್ಲೇರು. ಪ್ರಜಾಪಿತ ಬ್ರಹ್ಮನ ಸಂತಾನ ಬ್ರಹ್ಮಕುಮಾರ ಕುಮಾರಿಯರು ಮಸ್ತ್ ಜನುಲ್ಲೇರು. ಮೊಕುಲು ಪ್ರಜಾಪಿತನ ಬ್ರಹ್ಮನ ಸಂತಾನಾದುಲ್ಲೇರು. ಐತಮಿತ್ತು ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮಗಳ ಏರಾಂಡಲ ಅಪ್ಪ ಉಪ್ಪಿಡತ್ತೆ. ಜೋಕ್ಲು ತಿರಿಯೊಂದರು ನಮ್ಮ ತಾತ ಪರಮಪಿತ ಪರಮಾತ್ಮ ಶಿವ ಅದುಲ್ಲೇರು. ಇತ್ತೆ ಆರು ಹೊಸ ಜಗತ್ತನ್ನು ರಚನೆ ಮಲ್ತೊಂದುಲ್ಲೇರು. ಪಂಡ ಪರತ್ ಜಗತ್ತನ್ನು ಹೊಸದಾದ ಮಲ್ತೊಂದುಲ್ಲೇರು. ಈ ಪರತ್ ಜಗತ್ತಡು ಈ ಶರೀರಲ ಪರತಾದುಂಡು. ಹೊಸ ಜಗತ್ತಡು ಸತೋ ಪ್ರಧಾನ ಹೊಸ ಶರೀರ ಉಪ್ಪುಂಡು. ಅವು ಎಂಚಾಪುಂಡು ಈ ಲಕ್ಷ್ಮೀನಾರಾಯಣರನ್ನು ತೂಲೆ. ಇಂದು ಹೊಸ ಜಗತ್ತದ ಹೊಸ ಶರೀರವಾದುಂಡು. ಮೊಕಲ್ನ ಮಹಿಮೆಯನ್ನು ಭಾರತವಾಸಿಲು ತಿರಿಯೊಂದೇರು. ಮೊಕಲು ಸ್ವರ್ಗ ಹೊಸ ಜಗತ್ತು ಹೊಸ ವಿಶ್ವದ ಮಾಲೀಕಾದುಲ್ಲೇರು. ವಾ ಹೊಸ ಜಗತ್ತಿತ್ತುಂಡು ಅವು ಇತ್ತೆ ಪರತಾದುಂಡು. 84 ಜನ್ಮನು ಪಡೆವುಡಾಪನು. ಮೊಕಲ್ ನಾವು ಪೂರ್ಣ ಲೆಕ್ಕ ಉಂಡು. ಏರು ಪೂರ್ಣ 84 ಜನ್ಮನು ಪಡೆಪೇರು ಮಾತೆರ್ಲ ಪಡೆಪುಜೇರು. ಏರೆಗ್ ಆದಿರ್ದು ಅಂತ್ಯ ಮುಟ್ಟ ಪಾತ್ರ ಉಂಡು ಅಕುಲು ಮಾತ್ರ 84 ಜನ್ಮನು ಪಡೆಪೇರು. ಅಕುಲು ಸುರುಕು ಈ ಸೃಷ್ಟಿಡುಪ್ಪೇರು. ಪ್ರತಿಯೊಂಜಿ ಪಾತೆರುಳ್ಳ ಮುದ್ದಾಯಿನ ಜೋಕುಲು ಧಾರಣೆ ಮಲ್ತೊನಡಾಪನು. ಮುಲ್ಪ ಒವ್ವೆ ಮನುಷ್ಯರಿಗೆ ತಿರಿಪೋಜಿರು. ಮುಕುಲು ಬೇರು ನಿರಾಕಾರ ಪರಮಪಿತ ಪರಮಾತ್ಮ ಮನುಷ್ಯನ ಶರೀರಡು ಕುಳುದು ತೆರಿಪೋವೆರು. ಅಕುಲೇ ಬಲಿಹಾರಿಯಾದುಪ್ಪೇರು. ಅಕುಲು ತೆರಿಪವಂದೆತ್ತಂಡ ಎಂಗುಲು ಎಂಚಿನೆಲ್ಲ ತೆರಿಯುಜ. ಎಂಗುಲಂತೂ ಸಂಪೂರ್ಣ ಸ್ವಚ್ಛ ಬುದ್ಧಿದಕುಲಾದುಲ್ಲ. ಇತ್ತೆ ರಚಯಿತ ಅಂಚನೆ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಪವಂದುಲ್ಲೆ. ಈ ಬೇಹದ್ದದ ನಾಟಕಡು ಮುಖ್ಯ ಪಾತ್ರಧಾರಿಲು ಏರಾದುಲ್ಲೇರು. ಇಂದು ಅವಿನಾಶಿ ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ಮಲ್ತದು ಮಲ್ತಿನಂಚಿನ ಬಂದು ಗಾಯನ ಉಂಡು. ಭಕ್ತಿ ಮಾರ್ಗಡು ಗಾಯನ ಮಲ್ಪೇರು ಆಂಡ. ಈ ಡ್ರಾಮದ ಆಟ ಎಂಚ ಮಲ್ತದು ಪನ್ಪುನ ಇತ್ತೆ ತೆರಿಪೋಡಪ್ಪು. ಬಾಬಾ ಕುಳುದು ತೆರಿಪೇರು ಮುದ್ದಾಯಿನ ಜೋಗುಲೆ. ಇಂದುವಂತೂ ನಿಕುಲು ತೆರಿಯೊಂದರು. ನಿಕುಲು ಯಾತ್ರೆಡು ಪೋಡು ಮನುಷ್ಯರು ಯಾತ್ರೆಡು ಮಸ್ತ್ ಕಷ್ಟಪಡ್ತದು ಪೋವಂದುಲ್ಲೇರು. ಇತ್ತೆಂತೂ ವಿಮಾನುಲು ರೈಲುಲು ಮಸ್ತ್ ಸಹಜವಾದ ಬೈದುಂಡು. ಸುರುಕು ಮನುಷ್ಯರು ನಡತೊಂದು ಯಾತ್ರೆ ಮಲ್ತೊಂದಿತ್ತೆರು. ನಡತೊಂದು ಬಿರುಗಾಳಿ ಬತ್ತಂಡು ಬಂದಿತ್ತಂಡ ಮನುಷ್ಯರು ವ್ಯಾಕುಲಾದಿತ್ತೆರು. ಐರ್ದು ಬೊಕ್ಕ ಕೆಲವರು ಪಿರ ತಿರುಗದು ಬತ್ತದು ಉಟ್ಪೇರು. ಅರ್ಧಕಲ್ಪ ದ್ವಾಪರೊರ್ದು ಶಾರೀರಿಕ ಯಾತ್ರೆ ನಡಪುಂಡು. ಭಕ್ತಿ ಮಾರ್ಗಡು ಮನುಷ್ಯರು ಯಾತ್ರೆಗೆ ದಾಯಗ ಹೋಪೇರು. ಭಗವಂತನು ನಾಡರೆಗಾದು. ಭಗವಂತ ಒಲ್ಪಲ ಕುಳ್ದಿಜೇರು. ಭಗವಂತನ ಜಡ ಚಿತ್ರನು ಪೂಜೆ ಮಲ್ಪೇರು. ಏರು ಇತುದು ಪೋತೇರು ಅಕಲ್ನ ಜಡ ಚಿತ್ರನು ಪೂಜೆ ಮಲ್ಪೇರು. ಚೈತನ್ಯುಡು ತಿಕ್ಕೆರೆ ಸಾಧ್ಯ ಹೆಚ್ಚಿ. ಶಿವಲಿಂಗ ಇಂದು ಮಾತಲ ಜಡ ಚಿತ್ರವಾದುಂಡು. ಜಡ ಚಿತ್ರನು ತುಯ್ಯರೆ ಯಾತ್ರೆ ಮಲ್ಪೇರು. ಇಂದು ಭಕ್ತಿ ಮಾರ್ಗದ ಒಂಜಿ ಸಂಪ್ರದಾಯವಾದುಂಡು. ಮೊಕಲು ಏರು ಏಪ ಬೈದೇರು ಏರ್ನನೆ ಜೀವನ ಕಥೆಯನ್ನು ತೆರೆದಿಜೀರು. ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಆಂಡ ಅರೆನು ತೆರೆದಿಜೀರು. ಇತ್ತೆತ್ತೆ ಈ ಉತ್ಸವವನ್ನು ಮಲ್ಪುಜೇರು. ದಯಪಂಡ ಮೊಕಲ್ನ ಪುದರು ರೂಪ ಮಾತಲ್ಲ ಪ್ರಾಯಲೋಪಾದೆ ಒಪ್ಪುಂಡು. ಇತ್ತೆ
ನಿಕ್ಲಿಗೆ ತಿರಿದಿನ ಸರ್ವಶ್ರೇಷ್ಠ ಜ್ಞಾನ ಸಾಗರ ಸುಖದ ಸಾಗರ ಸಾಗರದು ಇತ್ತೆ ನಮ್ಕು ಜ್ಞಾನ ತಿಕ್ಕುನು. ಆ ಬೇಹದ್ದದ ಬಾಬಾ ಇತ್ತೆ ಎದುರುಡುಲ್ಲಿರು ಅಮರನಾಥೆಲ ಸಹ ಶಿವಬಾಬನೇ ಆದುಲ್ಲಿರು. ಮಂಜಿರ್ದು ಲಿಂಗವಾಪಂಡು ಪಂಡು ತೊಜ್ಪವಿರು ಮನುಷ್ಯರೇನು ಮೋಸ ಮಲ್ಪೆರೆ ಸುಳ್ಳು ಪನ್ಪೆರು. ಆ ಯಾತ್ರೆಡು ಮಸ್ತು ತೊಂದರೆಯಾಪುಂಡು ಇಂದು ಆತ್ಮಿಕ ಯಾತ್ರೆಯಾದುಂಡು ಇಂದೆಟ್ಟು ಶರೀರದ ಒವ್ವೆ ತೊಂದರೆ ಪೋಚು. ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಬೇಹದ್ದದ ಬಾಬನ ಜೋಕುಲಾದುಲ್ಲ. ಭಕ್ತಿ ಮಾರ್ಗುಡು ಜನ್ಮ ಜನ್ಮಾಂತರೋಡ್ದುಲ ನೆನಪು ಮಲ್ತೊಂದು ಬೈದ ಇತ್ತೆ ಸ್ಮೃತಿ ಬೈದನು ಬಾಬಾ ಪನ್ಪೆರು ನಿಕುಲು 84 ಜನ್ಮಲು ನಾಡೊಂದು ತೀರ್ಥ ಜತದ ಬೈದರು. ಸುರುಕು ಮಸ್ತ್ ಕಠಿಣವಾಯಿನ ಭಕ್ತಿ ಮಲ್ಪರು ಆಂಡಲ ಅವಶ್ಯವಾದ ಜಗತ್ತು ತಮೋ ಪ್ರಧಾನ ಅವಡೆ ಆಪುಂಡು. ಭ್ರಕ್ಷಲ ಖಂಡಿತವಾದಲ ವೃದ್ಧಿ ಆಪುಂಡು. ಒರಿ ಮನುಷ್ಯಲ್ಲ ಪಿರ ತಿರ್ಗುದು ಎನ್ನ ಕೈತಲ್ ಬರ್ರೆ ಸಾಧ್ಯಚ್ಚು. ನಾಟಕಡು ಮಾತೆಲ್ಲ ಸತೋ ರಜೋ ತಮೋಡು ಬರೊಡೆ ಆಪುಂಡು. ಸುರುತ ನಂಬರ್ದಕ್ಲೆ ಉದಾಹರಣೆ ದೆತೊನ್ಲೆ. ನಂಬರ್ 1 ಲಕ್ಷ್ಮೀನಾರಾಯಣರು ಸತೋ ಪ್ರಧಾನಾದಿತ್ಯರು ಇತ್ತೆ ತಮೋ ಪ್ರಧಾನಾದುಲ್ಲಿರು. ಬೇರೆಡನೆ ಪಂಡ ಬ್ರಹ್ಮಡನೆ ಕುಡ ಶಿವಬಾಬಾ ಪ್ರವೇಶ ಮಲ್ತಿದಿರು ದಯ ಪಂಡ ಬೇರೆ ಕುಡ ನಂಬರ್ 1 ಆವಡು. 5 ಬೊಕ್ಕ ಜೊತೆಟು ಅಪ್ಪೆನು ಕುಲ್ಲವೆರು ಮಾತೆಯರಿಗೆ ಲಿಫ್ಟ್ ಕೊರಡಾಪುಂಡು. ಸುರುಕು ಲಕ್ಷ್ಮೀನಾರಾಯಣರ್ನ ಸುರುಕು ಲಕ್ಷ್ಮಿ 5 ಬೊಕ್ಕ ನಾರಾಯಣ ಮಾತೆಯರ್ನ ಪುದರ್ನು ದುಂಬುದಿಯೋಡಾಪುಂಡು. ಮಾತೆಯರು ಸದಾ ಪವಿತ್ರ ಆದುಪ್ಪೆರು ಪುರುಷರು ಏಪಲ ಪತ್ನಿ ವ್ರತವಾದುಪ್ಪುಜಿರು. ಒಂದೇ ಮಾತರಂ ಬಂದು ಪನ್ಪೆರು ಈ ಸಮಯಡು ನಿಕುಲು ಅಪ್ಪ ಅತ್ತಂಡ ಬಾಬನ ಸಮಾನ ಒಂದುಲ್ಲರು. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ಮಾತೆ ಗುರು ಆವಂದೆ ಏರ್ನ ಉದ್ದರಲ ಆಪುಜಿ. ಗುರು ಅಂತೂ ಮಸ್ತು ಜನ ಉಳ್ಳಿರು. ಆಂಡಲ ಕಲಿಯುಗದ ಘೋರ ಅಂಧಕಾರವಾದುಂಡು. ಏತು ಗುರು ವಿದ್ವಾಂಸರುಳ್ಳಿರು. ಅಕ್ಲ ಮಂದಿರನು ಹರಿದ್ವಾರ ಇಂಚಿನ ಕಡೆ ನಿರ್ಮಾಣ ಮಲ್ಪಿರು. ವಾಸ್ತವಡು ಓಲ್ಪ ದೇವತೆ ಒಪ್ಪಿರು ಐಕ್ ಮಂದಿರ ಪಂದು ಪನ್ಪಿರು. ಸನ್ಯಾಸಿಲೆಗೆ ಏಪಲ ಮಂದಿರ ಒಪ್ಪುಜಿ. ಮಂದಿರೋಡು ದೇವತೆ ಒಪ್ಪಿರು ದಯಪಂಡ ಅಕ್ಲನ ಆತ್ಮ ಅತ್ತಂಡ ಶರೀರ ರಡ್ಡುಲ ಪವಿತ್ರ ಆದುಪ್ಪುಂಡು. ಈ ಮಹಾತ್ಮೆರ್ನ ಆತ್ಮ ಪವಿತ್ರ ಆದುಕೊಂಡು ಆಂಡ ಪವಿತ್ರವಾದ ಶರೀರಲ ತಿಕ್ಕಿರ ಸಾಧ್ಯ ಇಜ್ಜಿ. ದಯಪಂಡ ತತ್ವಲ ತಮೋ ಪ್ರಧಾನ ಆದುಂಡು ಇತ್ತೆ ನಿಕುಲು ದೇವತೆಲು ಆವಂದುಲ್ಲರು. ಪರಮಪಿತ ಪರಮಾತ್ಮನೇ ಮಲ್ತೊಂದುಲ್ಲಿರು. ಇಂದು ಸತೋ ಪ್ರಧಾನ ಸನ್ಯಾಸವಾದುಂಡು ಅವು ರಜೋ ಪ್ರಧಾನ ಸನ್ಯಾಸವಾದುಂಡು. ಇಂದೇನು ಬಾಬಾ ತಂದೆ ಬೇತೇರ್ಲ ಕಲ್ಪೈರ ಸಾಧ್ಯ ಇಜ್ಜಿ. ಐತ ಮಿತ್ತು ಬಾಬಾ ತಿರಿಪೇರು ಅವು ಶಾರೀರಿಕ ಯಾತ್ರೆಯಾದುಂಡು ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಇಂದೆಟ್ಟು ಕರ್ಮೇಂದ್ರಿಯಗಾದು ಒವ್ವೇ ಕೆಲಸವಿಜ್ಜಿ. ಒವ್ವೇ ಕಷ್ಟದ ಪಾತೆರಜ್ಜಿ ಇಂದು ರಾಜ್ಯಗಾದು ಯಾತ್ರೆಯಾದುಂಡು. ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರಲ ಎದುರುಡು ಉಂದುದುಂಡು. ಮೊಕುಲು ರಾಜಯೋಗದ ಯಾತ್ರೆಯನ್ನು ಮಲ್ತದ್ದು ಈ ಪದವಿನ ಪಡೆತೇರು ಪನ್ಪನ ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಮೊಕುಲು ಈ ರಾಜ್ಯನು ಎಂಚ ಪಡೆಯರು ಪನ್ಪನಲ ಅನೇಕಲು ತೆರಿಯೊಂದರು. ಮಿತ್ರದು ಒವ್ವೇ ಹೊಸ ಆತ್ಮಲು ಬೈದಿಜ್ಜಿ. ಅಕ್ಲೆಗೆ ಭಗವಂತೆ ರಾಜ್ಯ ಕೊರಿಯರು ಈ ರೀತಿಲು ಅತ್ತು. ಮೊಕ್ಲೇನು ಪರತ್ತರ್ದು ಹೊಸತಾದು ಮಲ್ತೆರು. ಇಂದಕ್ಕೆ ಜೀರ್ಣೋದ್ಧಾರ ಅತ್ತಂಡ ಕಾಯಕಲ್ಪತರು ಬಂದು ಪನ್ಪೆರು. ಐತ ಮಿತ್ತು ಬಾಬಾ ಕುಳಿದು ತೆರಿಪುವೆರು. ಈ ಮೊಕುಲು ಆತ್ಮಿಕ ಯಾತ್ರೆನು ಮಲ್ತದೇರು. ರಾಜಯೋಗ ಬಳದ ಯಾತ್ರೆ ಹಿಡ್ದು ಈ ರೀತಿಯಾಯಿರು. ಬಾಬಾ ರಾಜಯೋಗ ಅಂಚೆನೆ ಜ್ಞಾನನು ಕಲ್ಪೆರೆ ಬರ್ಪೇರು. ಇತ್ತೆ ನಿಕುಲ್ನ ಪಾತ್ರಲ ನಡತೊಂದುಂಡು ನಿಕುಲು ಕುಳ್ದಿತ್ತಿಲೆಕನೆ ಅತ್ತನ್ನ ನಡತೊಂದು ತಿರುಗೊಂದು ಯಾತ್ರೆ ಹಿಡುಪ್ಪರು. ಕೇವಲ ನಿಕುಲು ಬುದ್ಧಿರ್ದು ಬಾಬನು ನೆನಪು ಮಲ್ಪರು ನೆನಪುಡ್ದೆ ಬಲಿಪರು. ಅಂಚೆನೆ ನಿಕುಲ್ನ ಮಾತಾ ವಿಕರ್ಮಲು ವಿನಾಶ ಆಪುಂಡು. ಏತು ಬೇಗ ವಿಕರ್ಮ ವಿನಾಶ ಆಪುಂಡು ಆತು ಬೇಗನೆ ಬಾಬನ ಕೊರಳುದ ಹಾರಾಪರು. ನಿಕುಲು ಇತ್ತೆ ಮಾತಾ ಕಡೆ ತಿರುಗುಜರು. ಅಕುಲು ಮಾತೆರ್ಲ ಭಕ್ತಿ ಮಾರ್ಗದ ಶಾರೀರಿಕ ಯಾತ್ರೆಯನ್ನು ಮಲ್ತದು 5 ಬೊಕ್ಕ ಪಿರ ತಿರುಗುದು ಬತ್ತದು ಇಲ್ಲಲು ವಿಕರ್ಮಿಯಾಪೇರು. ಯಾತ್ರೆಡು ಇತ್ತಿನಾತು ಸಮಯ ನಿರ್ವಿಕಾರಿಯಾದುಪ್ಪೇರು. ಹರಿದ್ವಾರಡು ಪೋದು ತೂಲೆ ಮಸ್ತ್ ಕೊಳಕಾದುಪ್ಪೇರು. ಮನುಷ್ಯರು ಯಾತ್ರೆಗೆ ಪೋಪುನಕಲು ಪವಿತ್ರ ಆದುಪ್ಪೇರು. ಅಂಚನೆ ಅಲ್ಪದ ನಿವಾಸಿಲು ಅಪವಿತ್ರ ಆದುಪ್ಪೇರು. ತಮ್ಮ ಯಾತ್ರೆ ಏತು ಸ್ವಚ್ಛವಾದುಪ್ಪುಂಡು ಏತು ಕಷ್ಟ ಮಲ್ಪೊಡಾದಿಜ್ಜಿ. ಸದಾ ಬಾಬನು ನೆನಪು ಮಲ್ಪುಲ ಎಂಬೆರು ಆತ್ಮದ ಜೊತೆ ಪಾತೆರೊಂದುಪ್ಪೇರು. ಆತ್ಮಲ ಈ ಕರ್ಮೇಂದ್ರಿಯದು ಕೇಳೊಂದುಪ್ಪುಂಡು. ಆತ್ಮಲ ಬಾಯಿರ್ದು ಪಾತೆರುಂಡು ಕಣ್ಣಿರ್ದು ತೂಪುಂಡು. ಆತ್ಮ ಈ ಕಣ್ಣಲೆಗ್ ತೋಜ್ಜಿ ಪರಮಾತ್ಮೆಲ ತೋಜ್ಜಿರು. ರಡ್ಜನ್ಲ ದಿವ್ಯ ದೃಷ್ಟಿ ಇಜ್ಜಂದೆ ತುಯರೆಗ ಆಪುಜಿ ತೆರಿಯುನೊಲಿ ಅಪಗ ಪನ್ಪೆರು. ನಮಡ ಆತ್ಮ ಉಂಡು ಯಾನ ಆತ್ಮ ದುಃಖಿಯಾದುಲ್ಲೆ. ಯಾನ ಆತ್ಮ ಒಂಜಿ ಶರೀರನು ಬುಡ್ದು ನನಂಜೆನು ಪಡೆಪೆ.
ಆತ್ಮ ಪಾತೆರುಂಡತ್ತೆ ಪರಮಾತ್ಮಲ ಸಹ ಆತ್ಮದ ಜೊತೆ ಪಾತಿರುವಿರು ಹೇ ಮುದ್ದಾಯಿನ ಜೋಕ್ಲೆ ಆತ್ಮಲ ಇತ್ತೆ ನಿಕುಲು ಎನ್ನ ಕೈತಲು ಬರೋಡಾಪುಂಡು ಯಾನ್ ನಿಕುಲಿಗೆ ಯಾತ್ರೆಯನ್ನು ಕಲ್ಪವೆ ನಿಕುಲು ಪವಿತ್ರ ಒಂದೇ ಎನ್ನ ಕೈತಲು ಬರ್ರ ಸಾಧ್ಯ ಆತ್ಮ ಪವಿತ್ರ ಆದುಪ್ಪುಂಡು ಸುರುಸುರುಕು ಆತ್ಮ ಸತೋ ಪ್ರಧಾನ ಆದುಪ್ಪುಂಡು ಐದು ಬೊಕ್ಕ ಆತ್ಮ ಸತೋ ರಜೋ ತಮೋಗುನಿ ಆದುಪ್ಪುಂಡು ಶರೀರಲ ಸಹ ಸತೋ ರಜೋ ತಮೋಗುನಿ ಆಪುಂಡು ಸತೋ ಪ್ರಧಾನರೆಗು ಪಾವನೆರು ತಮೋ ಪ್ರಧಾನರೆಗು ಪತಿತೆರು ಎಂದು ಪನ್ಪೆರು ಇಂದು ಅರ್ಥ ಮಲ್ಪುನಂಚಿನ ವಿಚಾರ ಅದುಂಡು ನಿಖಿಲೆಗು ಗೊತ್ತುಂಡು ಆತ್ಮ ಬೊಕ್ಕ ಪರಮಾತ್ಮ ಕಳೆದು ಮಸ್ತ್ ಸಮಯ ಉಂಡು ಇತ್ತೆ ಬತ್ತದು ಮಿಲನ ಮಲ್ತೊಂದುಲ್ಲೆರು ಮನುಷ್ಯರನ ಜೊತೆ ಮಿಲನ ಮಲ್ಪೇರು ಆತ್ಮ ಆತ್ಮನ ಜೊತೆ ಮಿಲನ ಮಲ್ಪೇರು ಪರಮಾತ್ಮೆಲ ಸಹ ಅಲ್ಪ ಮಿಲನ ಮಲ್ಪೇರು ಆತ್ಮ ಅಂಚನೆ ಪರಮಾತ್ಮನ ಸಾಕ್ಷಾತ್ಕಾರಳ ದಿವ್ಯ ದೃಷ್ಟಿ ಇರ್ದು ಆಪುಂಡು ದೇಪಂಡ ಅಕುಲು ಆರು ಅತಿ ಸೂಕ್ಷ್ಮ ನಕ್ಷತ್ರ ಇತ್ತಿಲೆ ಕೊಳ್ಳೇರು ಆತ್ಮದ ಪ್ರವೇಶತೆ ಎಂಚ ಆಪುಂಡು ಪಂಡು ಆ ವಿಜ್ಞಾನಿಲೆಗೂ ಸಹ ಪಂಡ್ರೆ ಸಾಧ್ಯ ಇಜ್ಜಿ ಈ ಪಾತೆರುಳು ಅಕ್ಲಿಗೆ ಒಂತೆಲ ಗೊತ್ತುಜ್ಜಿ ಬೇರು ಪ್ರೀತಿದ ಅಪ್ಪ ಅದುಲ್ಲಿರು ಭಕ್ತಿ ಮಾರ್ಗುಡು ಭಕ್ತಿರು ಅರ್ಧಕಲ್ಪ ಭಗವಂತನು ನೆನಪು ಮಲ್ಪಿರು ಮಾತೆರ್ಲ ಭಗವಂತ ಅದುಲ್ಲಿರು ಬಂದತ್ತು ಮಾತೆರ್ಲ ಭಗವಂತ ಆದಿತ್ತೆರಡ ಭಕ್ತಿರು ಆರಾಧನೆ ವಂದನೆ ಸಾಧನೆಯನ್ನು ದಯಗೆ ಮಲ್ಪಿರು ಏರೆಗಾದು ಮಲ್ಪಿರು ಮಾತೆರ್ಲ ಮುಕ್ತಿ ಜೀವನ್ ಮುಕ್ತಿನು ಇಷ್ಟ ಮಲ್ಪಿರು ದೇಪಂಡ ಮುಲ್ಪ ದುಃಖಿ ಅದುಲ್ಲಿರು ಶಾಂತಿನು ಇಷ್ಟ ಮಲ್ಪಿರು ಆಂಡ ಶಾಂತಿಧಾಮ ಪಂದು ಒಯ್ಕ ಪನ್ಪಿರು ಮುಕ್ತಿ ಒಲ್ಪೊಪ್ಪುಂಡು ಪನ್ಪುನಲ ಸಹ ಅಕ್ಲೆ ಗೊತ್ತಿಜ್ಜಿ ಕೇವಲ ನಿರ್ವಾಣಾಯರು ಪಂಡು ಪನ್ಪೇರು ಆಂಡ ಎಂಚಿನೆಲ್ಲ ತಿರಿಯೊಂದಿಯರು ಇತ್ತೆ ನಿಕುಲು ಜೋಕುಲು ಯಾತ್ರೆಡುಲ್ಲರು ಬಾಬಾ ತಿರಿಪವರು ಜೋಕ್ಲೆ ಜೋಪಾನವಾದ ನಡಪುಲೆ ಬಿರುಗಾಳಿಲು ಮಸ್ತು ಬರ್ಪುಂಡು ನಿಕುಲು ನೆನಪು ಮಲ್ಪರೆ ಪ್ರಯತ್ನ ಮಲ್ಪರು ಮಾಯೆ ಬುದ್ಧಿ ಯೋಗನು ತುಂಡು ಮಲ್ಪುಂಡು ಐದು ಬೊಕ್ಕ ಆ ಸ್ಥಿತಿ ಮನ್ಪಂದೆಪ್ಪುನು ಕುಶಿತ ನಶ ಪಿದರ್ದು ಪೋಪುಂಡು ಇಜ್ಜಿ ಪಂಡಿತನ ಖುಷಿ ಸ್ಥಿರವಾದುಪ್ಪುಂಡು ಈ ನೇತ್ರೋಡ್ದು ಅತಂಡ ಈ ಕನ್ನರ್ದು ಆ ರಾಜ್ಯನು ತುಯ್ಯರಡ ಖುಷಿ ಸ್ಥಿರವಾದುಪ್ಪುಂಡು ಮುಲ್ಪನಿಕುಲು ಬುದ್ಧಿ ಯೋಗರ್ದು ತೆರಿಯೊಂದಾರು ರಾಜ್ಯಗಾದು ಎಂಕುಲು ಓದೊಂದುಲ್ಲ ಈ ಕಣ್ಣರ್ದು ಎಂಕುಲು ತುಯ್ಯರಾಪುಜಿ ಐನೆರ್ದವರ ಮಾಯೆ ಪದೇ ಪದೇ ಮರಪೌಂಡು ಬಾಬಾ ಪನ್ಪೆರು ಗೃಹಸ್ಥ ವ್ಯವಹಾರಡಿತದು ಕಮಲ ಪುಷ್ಪ ಸಮಾನ ಒಪ್ಪಡಾಪುಂಡು ಪರತ್ ಜಗತ್ತು ಪರತ್ ಶರೀರ ಮಾತೆರ್ದಿಲ್ಲ ಮಮತೆಯನ್ನು ದೂರ ಮಲ್ಪಡಾಪುಂಡು ಒರಿ ಬಾಬನ ನೆನಪು ಮಲ್ಪಲೆ ಸುರುಕು ನಿಕುಲು ಬಾಬನ ಕೈ ತಲುಪೋಡು ಐದು ಬೊಕ್ಕ ಹೊಸ ಜಗತ್ತುಡು ಬರಡಾಪುಂಡು ಬಾಬಾ ಅಂಚನೆ ಆಸ್ತಿನ ನೆನಪು ಮಲ್ಪಲೆ ಐದು ಬೊಕ್ಕ ಎಂಕುಲು ಇಡೆಗು ಬರ್ಪ ಅಲ್ಪ ಪ್ರಾಲಬ್ಧ ಒಪ್ಪುಂಡು ಬಾಬನ ನೆನಪು ಮಲ್ಪುಜರು ಇತ್ತೆ ಎಂಕುಲು ಭವಿಷ್ಯದ ಪ್ರಾಲಬ್ಧನು ಪಡೆಯರೆ ಪುರುಷಾರ್ಥನು ಮಲ್ತೊಂದುಲ್ಲ ಮನುಷ್ಯರು ಮುಲ್ಪದ ಜೀವನಗಾದು ಪುರುಷಾರ್ಥ ಮಲ್ಪಿರು ಎಂಕುಲು ಭವಿಷ್ಯದ ಜೀವನಗಾದು ಪುರುಷಾರ್ಥ ಮಲ್ಪ ಗೃಹಸ್ಥ ವ್ಯವಹಾರಡಿತದು ಈ ಕೋರ್ಸನ್ನು ದೇತನೋಡಾಪುಂಡು ಇತ್ತೆ ಜೀವನನು ಧಾರಣೆ ಮಲ್ಪಡಾಪುಂಡು ಐದು ಬೊಕ್ಕ ನಿಕುಲು ಪುರುಷಾರ್ಥ ಮಲ್ಪೊಡೊಂದಿಜ್ಜಿ ಅಲ್ಪ ನಿಕುಲು ಪುರುಷಾರ್ಥ ಮಲ್ಪುಜರು ಪ್ರಾಳಬ್ಧನು ಅನುಭವಿಸುವರು ನಿಕುಲೆ ಗೊತ್ತುಂಡು ಎಂಕುಲು ಭವಿಷ್ಯನು ರೂಪಿಸವಂದುಲ್ಲ ಅಲ್ಪ ಪ್ರಾಳಬ್ಧನು ಭೋಗಿಸವ ಎಂಕುಲು ಪ್ರಾಲಬ್ಧನು ಭೋಗಿಸವ ಪನ್ಪುನ ಅಲ್ಪ ನೆನಪುಪ್ಪುಜಿ ಗುಡ್ಡ ಪುರುಷಾರ್ಥಲ ನೆನಪಾದುಪ್ಪುಂಡು ಪುರುಷಾರ್ಥ ಅಂಚನೆ ಪ್ರಾಲಬ್ಧ ರಡ್ಡುಲ ಮರೆತದು ಪೋಪುಂಡು ಇತ್ತೆ ನಿಕುಲು ವರ್ತಮಾನ ಭೂತ ಭವಿಷ್ಯನು ತೆರಿಯೊಂದರು ಬೇತೆ ಏರ್ಲ ಮನುಷ್ಯರು ಈ ಮೂಜಿ ಕಾಲನ್ನು ತೆರಿಯೊಂದಿಜರು ಇಂದಕ್ಕೆ ತ್ರಿಕಾಲದರ್ಶಿ ಬಂದು ಪನ್ಪೆರು ಬಾಬಾ ಆತ್ಮಿಕ ಯಾತ್ರೆ ಅಂಚನೆ ಶಾರೀರಿಕ ಯಾತ್ರೆದ ವ್ಯತ್ಯಾಸನು ಮಸ್ತ್ ಎಡ್ಡೆದಿರಿಪೊಂದುಲ್ಲೆರು ಶಾರೀರಿಕ ಯಾತ್ರೆಯನ್ನು ಜನ್ಮ ಜನ್ಮಾಂತರದು ಮಲ್ತೊಂದು ಬೈದರು ಈ ಆತ್ಮಿಕ ಯಾತ್ರೆ ಒಂಜೇ ಜನ್ಮದಾದುಂಡು ಸ್ವರ್ಗೊಡು ಪೋಪರು ಐದು ಒಕ್ಕ ಪಿರ ತಿರ್ಗದಿ ಮೃತ್ಯು ಲೋಕಡು ಬರ್ಪುನ ಅವಶ್ಯಕತೆ ಇಜ್ಜು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರ್ಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತೋ ಪ್ರಧಾನ ಸನ್ಯಾಸರ್ದು ಆತ್ಮ ಅಂಚನೆ ಶರೀರ ರಡ್ಡೆಲ್ಲ ಪವಿತ್ರ ಮಲ್ಪೊಡಾಪುಂಡು ಪರತ್ ಜಗತ್ತು ಅಂಚನೆ ಪರತ್ ಶರೀರದು ಮಮತೆಯನ್ನು ತುಂಡು ಮಲ್ಪೊಡಾಪುಂಡು ರಡ್ಡು ತ್ರಿಕಾಲದರ್ಶಿಯಾದ ಮೂಜಿ ಕಾಲನು ಬುದ್ಧಿಡು ದಿವೊಂದು ಪುರುಷಾರ್ಥ ಮಲ್ಪೊಡಾಪುಂಡು ಜ್ಞಾನವನ್ನು ಧಾರಣೆ ಮಲ್ತದು ಸ್ಥಿರವಾಯನ ಖುಷಿ ಟುಪ್ಪೊಡಾಪುಂಡು
ವರದಾನ ಪರತ್ತು ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು ಸಂಪೂರ್ಣತೆದ ಸಮಾರೋಹ ಆಚರಣೆ ಮಲ್ಪುನಂಚಿನ ಬಂಧನ ಮುಕ್ತ ಭವ. ಈ ಪರದೇಶುಡು ಏಪ ಮಾತ ಬಂಧನ ಯುಕ್ತ ಆತ್ಮ ಆದು ಬಿಡ್ಪಾರು ಅಪಗ ಬಾಬಾ ಬತ್ತದ ಸ್ವರೂಪ ಬೊಕ್ಕ ಸ್ವದೇಶದ ಸ್ಥಿತಿ ಕೊರೊಂದು ಬಂಧನ ಮುಕ್ತ ಅದು ಮಲ್ತದು ಸ್ವದೇಶಗೂ ಲೆತ್ತೊಂದು ಪೋಪೇರು ಬೊಕ್ಕ ಸ್ವರಾಜ್ಯ ಅಧಿಕಾರಿಯಾದ ಮಲ್ಪೇರು ಆಯ್ನಿರ್ದವರ ತಮ್ಮ ಸ್ವದೇಶಗೂ ಪೋಯರೆ ಮಾತಾ ಲೆಕ್ಕಾಚಾರದ ಸಮಾಪ್ತಿ ಸಮಾರೋಹ ಆಚರಣೆ ಮಲ್ಪರೆ ಸಾಧ್ಯ. ಮಸ್ತಿ ಕಾಳದ ಬಂಧನ ಮುಕ್ತಿರೆ ಮಸ್ತ್ ಕಾಳದ ಜೀವನ್ಮುಕ್ತಿದ ಪದವಿ ಪ್ರಾಪ್ತಿ ಮಲ್ತನರು. ಸ್ಲೋಗನ್ ತಮ್ಮ ಉಮ್ಮಂಗ ಉತ್ಸಾಹದ ಸಹಯೋಗ ಬೊಕ್ಕ ಮಧುರ ಪಾತೆರೊಡ್ದು ಬಲಹೀನರನ್ನು ಶಕ್ತಿಶಾಲಿಯಾದ ಮಲ್ಪುನನೆ ಶುಭ ಚಿಂತಕ ಪುನಾದುಂಡು. ಅಚ್ಚ ಓಂ ಶಾಂತಿ.